ನಮ್ಮ ಸಿನಿಮಾ ರಂಗಕ್ಕೆ ಮಕ್ಕರ್ ಮಲ್ದ ಸುಮಾರು ವಿಷಯ ಉಂಟು ಅವು ರಿಯಾಲಿಟಿ ಅಂದು ಆನೊಂಜಿ ಸಿನಿಮಾ ರಂಗದ ಏನಿರ್ದಾದ್ರ ಜಾಸ್ತಿ ಕನೆಕ್ಟ್ ಆನಿಂಕ್ ಅನರ್ಕಲಿ ಸಿನಿಮಾದ ಬಗ್ಗೆ ಸುಮಾರು ದಿನದ ಇಂಚ ರಿವ್ಯೂಸ್ ಎಡ್ಡೆ ಬರೋದಿತ್ತು ಅಂಡ್ ಸೌಂಡ್ ಮಸ್ತ್ ಎಡ್ಡೆ ಒಪಿನಿಯನ್ಸ್ ಬರೋದಿತ್ತು ಒಂಜಿ ಹೊಸ ತಂಡ ಇಂಚಿನ ಪ್ರಯತ್ನ ಮಲ್ಪನವೇ ಬಾರಿ ಅಪ್ರಿಸಿಯೇಷನ್ ಕೊರಡ ಅಂಚಿನ ವಿಚಾರ ಸೊ ಅಂಚಾದ ಯಾನಿನ್ನೆ ಅನರ್ಕಲಿ ತೂಯ ಎಡ್ಡೆ ಸಿನಿಮಾ ತುಳುಟು ಖಂಡಿತ ಮಸ್ತ್ ಬೈದು ನಾನು ಒಂಜಿ ಡೈರೆಕ್ಷನ್ ಪಾಯಿಂಟ್ ಆಫ್ ವ್ಯೂ ತೂಪುಣ ನಾನು ಒಂಜಿ ಡೈರೆಕ್ಟರ್ ಪಾಯಿಂಟ್ ಆಫ್ ವ್ಯೂ ತೂಪುಣ ನಾನು ಒನ್ ಆಫ್ ದ ಬೆಸ್ಟ್ ಡಿರೆಕ್ಟೆಡ್ ಮೂವಿ ಖಂಡಿತ ಓದ್ಲಪ್ಪನಲ್ಲಿ ಆನೊಂಜಿ ಬೀಂಗ್ ಎ ಡೈರೆಕ್ಟರ್ ಬಾರಿ ಖುಷಿಡ್ ಪನ್ಪೆ ಒಂಜಿ ಕ್ರಿಯೇಟಿವಿಟಿನ ಬ್ಲೆಂಡ್ ಮಲ್ತದ ಒಂಜಿ ತೂಪುನಾಗಿ ಇಮೋಷನ್ಸ್ ಬ್ಲೆಂಡ್ ಮಲ್ತದ ಖಂಡಿತವಾದ ತುಳು ಟಿಂಚಿನ ಪ್ರಯತ್ನ ಆಂಡ ಮಾತ್ರ ನಮ್ಮದಾದ ತುಳು ಸಿನಿಮಾ ರಂಗ ಅಂತ ಪಾತಿರುವ ಅವು ನನಾತ್ ಮಲ್ಲಾಯರ ಸಾಧ್ಯ ಉಂಡು ಹೋಲ್ ಕ್ರೆಡಿಟ್ ಅನರ್ಕಲಿ ಎರೆಗ್ ಮಾತ್ರ ಇಷ್ಟ ಆತನ ಆಯ್ತಾ ಫುಲ್ ಕ್ರೆಡಿಟ್ ಆಯ್ತಾ ಡೈರೆಕ್ಟರ್ ಹರ್ಷಿತ್ ಸೋಮೇಶ್ವರಗ್ ಬೋಡು ತುಳುಟ್ಲ ಖಂಡಿತ ಇಂಚಿನ ಪ್ರಯತ್ನಲು ಆಪುಣೊಂದು ಪನ್ಪು ನಾವು ಬೀಂಗ್ ತುಳು ಆಕ್ಟರ್ ಎಂಕ್ಲ ಮಸ್ತ್ ಖುಷಿ ಆಪುಡು ಆಯ್ತೊಟ್ಟಿಗೂ ಯಾನ್ ರಿಕ್ವೆಸ್ಟ್ ಮನ್ಪುಂಡು ದಾದಂತ ಬಂದಾಗ ಸುಮಾರು ಜನ ಸುಮಾರು ಸಿನಿಮಾ ಬಣ್ಣ ಪನ್ಪೇರು ತುಳುಟು ಬೇತೆ ಬೇತೆ ಟೈಪ್ ಬರೋಡು ತುಳುಟು ಟ್ರೈ ಮಲ್ಪಡು ಹೊಸತ್ ತುಳುಟು ಬೇತೆ ಬೇತೆ ವಿಷಯಗಳು ಬರೋಡು ಒಂದು ಅಂಚ ಬಣ್ಣಗ ನಿಕ್ಲ ಜವಾಬ್ದಾರಿ ದಾದ ಅಂತ ಬಂದಾಗ ಅಂಚ ಬಣ್ಣಗ ಇನ್ ಸಪೋರ್ಟ್ ಮಲ್ಪುನ ಅಂಚ ನಾವು ಖಂಡಿತ ಸುಮಾರು ಮಲ್ಲ ಸಂಖ್ಯೆ ಬರೋದಿಲ್ಲಾರೆ ನನಲ್ಲ ಮಲ್ಲ ಸಂಖ್ಯೆದ ಆಡಿಯನ್ಸ್ ಉಳ್ಳರ್ ನಿಕ್ಲು ಸೊ ಅಂಚ ಅನರ್ಕಲಿನ ಬತ್ತು ತೂಲೆ ಗಿರಿಗಿಟ ಆದಪ್ಪು ಸರ್ಕಸ್ ಆದಪ್ಪು ಆ ಲೆವೆಲ್ ಹಿಟ್ ಮಲ್ದು ಕೊಡ್ತಾರೆ ಸೊ ಐಡ್ಲ ಒಂಜಿ ಲೆವೆಲ್ ಜಾಸ್ತಿ ಹಿಟ್ ಮಲ್ದು ಕೊರಲಿಲ್ಲ ಯಾಕೆ ಹೊಸ ತಂಡೋಲಿ ಏತ್ ಜಾಸ್ತಿ ಬರಪ್ಪ ಆತ ಸಿನಿಮಾ ರಂಗ ಗೆಡ್ಡೆ ಹಾಪುಂಡು ಯಾನ್ ಖಾಲಿ ಕುಜಲುಪುಂಡು ನೀನು ಬಟ್ ಐತೋಲೆ ಮಸ್ತ್ ಥಾಟ್ಸ್ ಉಂಡು ಆಲ್ ದ ವೆರಿ ಬೆಸ್ಟ್ ಅಂಡ್ ದಯಮಲ್ತದ ನಾನು ಒಂಜಿ ಹ್ಯೂಜ್ ಸಕ್ಸಸ್ ಮನ್ಪುಲೆಕ್ಕ ನಿಖಿಲ್ ಮಲ್ತು ಕೊರಡ ನಿಖಿಲ್ನ ಕೈಟು ಪುನಂಚಿನ ಕೆಪಾಸಿಟಿ ಸೊ ಆಲ್ ದ ವೆರಿ ಬೆಸ್ಟ್ ಎಡ ಅವೇ ನಮ್ಮ ಸಿನಿಮಾ ರಂಗಕ್ಕೆ ಮಕ್ಕರ್ ಮಲ್ದ ಸುಮಾರು ವಿಷಯ ಉಂಟು ಅವು ರಿಯಾಲಿಟಿ ಅಂದು ಆನೊಂಜಿ ಸಿನಿಮಾ ರಂಗದ ಏನಿರ್ದಾದ್ರ ಜಾಸ್ತಿ ಕನೆಕ್ಟ್ ಆನಿಂಕ್ ಅನರ್ಕಲಿ ಸಿನಿಮಾದ ಬಗ್ಗೆ ಸುಮಾರು ದಿನದ ಇಂಚ ರಿವ್ಯೂಸ್ ಎಡ್ಡೆ ಬರೋದಿತ್ತು ಅಂಡ್ ಸೌಂಡ್ ಮಸ್ತ್ ಎಡ್ಡೆ ಒಪಿನಿಯನ್ಸ್ ಬರೋದಿತ್ತು ಒಂಜಿ ಹೊಸ ತಂಡ ಇಂಚಿನ ಪ್ರಯತ್ನ ಮಲ್ಪನವೇ ಬಾರಿ ಅಪ್ರಿಸಿಯೇಷನ್ ಕೊರಡ ಅಂಚಿನ ವಿಚಾರ ಸೊ ಅಂಚಾದ ಯಾನಿನ್ನೆ ಅನರ್ಕಲಿ ತೂಯ ಎಡ್ಡೆ ಸಿನಿಮಾ ತುಳುಟು ಖಂಡಿತ ಮಸ್ತ್ ಬೈದು ನಾನು ಒಂಜಿ ಡೈರೆಕ್ಷನ್ ಪಾಯಿಂಟ್ ಆಫ್ ವ್ಯೂ ತೂಪುಣ ನಾನು ಒಂಜಿ ಡೈರೆಕ್ಟರ್ ಪಾಯಿಂಟ್ ಆಫ್ ವ್ಯೂ ತೂಪುಣ ನಾನು ಒನ್ ಆಫ್ ದ ಬೆಸ್ಟ್ ಡಿರೆಕ್ಟೆಡ್ ಮೂವಿ ಖಂಡಿತ ಓದ್ಲಪ್ಪನಲ್ಲಿ ಆನೊಂಜಿ ಬೀಂಗ್ ಎ ಡೈರೆಕ್ಟರ್ ಬಾರಿ ಖುಷಿಡ್ ಪನ್ಪೆ ಒಂಜಿ ಕ್ರಿಯೇಟಿವಿಟಿನ ಬ್ಲೆಂಡ್ ಮಲ್ತದ ಒಂಜಿ ತೂಪುನಾಗಿ ಇಮೋಷನ್ಸ್ ಬ್ಲೆಂಡ್ ಮಲ್ತದ ಖಂಡಿತವಾದ ತುಳು ಟಿಂಚಿನ ಪ್ರಯತ್ನ ಆಂಡ ಮಾತ್ರ ನಮ್ಮದಾದ ತುಳು ಸಿನಿಮಾ ರಂಗ ಅಂತ ಪಾತಿರುವ ಅವು ನನಾತ್ ಮಲ್ಲಾಯರ ಸಾಧ್ಯ ಉಂಡು ಹೋಲ್ ಕ್ರೆಡಿಟ್ ಅನರ್ಕಲಿ ಎರೆಗ್ ಮಾತ್ರ ಇಷ್ಟ ಆತನ ಆಯ್ತಾ ಫುಲ್ ಕ್ರೆಡಿಟ್ ಆಯ್ತಾ ಡೈರೆಕ್ಟರ್ ಹರ್ಷಿತ್ ಸೋಮೇಶ್ವರಗ್ ಬೋಡು ತುಳುಟ್ಲ ಖಂಡಿತ ಇಂಚಿನ ಪ್ರಯತ್ನಲು ಆಪುಣೊಂದು ಪನ್ಪು ನಾವು ಬೀಂಗ್ ತುಳು ಆಕ್ಟರ್ ಎಂಕ್ಲ ಮಸ್ತ್ ಖುಷಿ ಆಪುಡು ಆಯ್ತೊಟ್ಟಿಗೂ ಯಾನ್ ರಿಕ್ವೆಸ್ಟ್ ಮನ್ಪುಂಡು ದಾದಂತ ಬಂದಾಗ ಸುಮಾರು ಜನ ಸುಮಾರು ಸಿನಿಮಾ ಬಣ್ಣ ಪನ್ಪೇರು ತುಳುಟು ಬೇತೆ ಬೇತೆ ಟೈಪ್ ಬರೋಡು ತುಳುಟು ಟ್ರೈ ಮಲ್ಪಡು ಹೊಸತ್ ತುಳುಟು ಬೇತೆ ಬೇತೆ ವಿಷಯಗಳು ಬರೋಡು ಒಂದು ಅಂಚ ಬಣ್ಣಗ ನಿಕ್ಲ ಜವಾಬ್ದಾರಿ ದಾದ ಅಂತ ಬಂದಾಗ ಅಂಚ ಬಣ್ಣಗ ಇನ್ ಸಪೋರ್ಟ್ ಮಲ್ಪುನ ಅಂಚ ನಾವು ಖಂಡಿತ ಸುಮಾರು ಮಲ್ಲ ಸಂಖ್ಯೆ ಬರೋದಿಲ್ಲಾರೆ ನನಲ್ಲ ಮಲ್ಲ ಸಂಖ್ಯೆದ ಆಡಿಯನ್ಸ್ ಉಳ್ಳರ್ ನಿಕ್ಲು ಸೊ ಅಂಚ ಅನರ್ಕಲಿನ ಬತ್ತು ತೂಲೆ ಗಿರಿಗಿಟ ಆದಪ್ಪು ಸರ್ಕಸ್ ಆದಪ್ಪು ಆ ಲೆವೆಲ್ ಹಿಟ್ ಮಲ್ದು ಕೊಡ್ತಾರೆ ಸೊ ಐಡ್ಲ ಒಂಜಿ ಲೆವೆಲ್ ಜಾಸ್ತಿ ಹಿಟ್ ಮಲ್ದು ಕೊರಲಿಲ್ಲ ಯಾಕೆ ಹೊಸ ತಂಡೋಲಿ ಏತ್ ಜಾಸ್ತಿ ಬರಪ್ಪ ಆತ ಸಿನಿಮಾ ರಂಗ ಗೆಡ್ಡೆ ಹಾಪುಂಡು ಯಾನ್ ಖಾಲಿ ಕುಜಲುಪುಂಡು ನೀನು ಬಟ್ ಐತೋಲೆ ಮಸ್ತ್ ಥಾಟ್ಸ್ ಉಂಡು ಆಲ್ ದ ವೆರಿ ಬೆಸ್ಟ್ ಅಂಡ್ ದಯಮಲ್ತದ ನಾನು ಒಂಜಿ ಹ್ಯೂಜ್ ಸಕ್ಸಸ್ ಮನ್ಪುಲೆಕ್ಕ ನಿಖಿಲ್ ಮಲ್ತು ಕೊರಡ ನಿಖಿಲ್ನ ಕೈಟು ಪುನಂಚಿನ ಕೆಪಾಸಿಟಿ ಸೊ ಆಲ್ ದ ವೆರಿ ಬೆಸ್ಟ್ ಎಡ ಅವೇ